ವಾರದ ಸುವಾರ್ತೆ ದೇವರು ತನ್ನನೇ ಪ್ರತಿರೂಪೊಡ್ಲ ಅನುರೂಪೊಡ್ಲ ಸೃಷ್ಟಿ ಮಲ್ತಿ ಸುರೂತ ಸೃಷ್ಟಿಲಾಯ್ನ ಆದಾಮೆ ಬೊಕ್ಕ ಯವ್ವನಕುಲು ಶೋಧನೆಗೆ ಒಳಗಾಯರು. ಶೋಧಿಯು ನಾಯೆ ನಿಕುಲು ದೇವರ ಲೆಕ್ಕ ಆವರ ಪಂಡಿನೇನು ಮುಕುಲು ನಂಬಿಯರು. ಅಕ್ಕುಲು ದೇವರೇ ಪ್ರತಿರೂಪದಲ ಅನುರೂಪದಲ ಸೃಷ್ಟಿಯಾದುಲ್ಲೆರಂದು ಮರತೇರು. ಇಂದುವೆ ಶೋಧಿಯು ನಾಯನ ಚಲಾಕಿ. ಎಂಕ್ಲೆಡ ದುಂಬೆ ಇತ್ತುನೇನು ಎಂಕ್ಲೆಗೆ ಕೊರ್ಪೆಂದು ಪನ್ಪುಣಿ, ಎಂಕುಲು ದುಂಬೆ ಆದುಪ್ಪುನೇನು ಎಂಕ್ಲೆನು ಮಲ್ಪು ಎಂದು ಪನ್ಪುಣಿ. ಇಂದು ಅವಿಧೇಯತೆಗಳ ಪಾಪೋಗ್ಲ ಕಾರಣ ಆಂಡ ದೇವರ ಪುತ್ರರಾಯ್ನ ಯೇಸು ಕ್ರಿಸ್ತೆರೆಗ್ ಆರು ದೇವರ ಪುತ್ರರ ಪಂಡದು ಸ್ಪಷ್ಟವಾದ ತೆರಿದಿತ್ತುಂಡು. ತನ್ನ ಅಸ್ತಿತ್ವನು ಸಾಬೀತು ಮಲ್ಪೆರೆ ಆರು ಅಂಗಲಾಪು ಪುಗರ್ತೆ ಅಂಸಾಣಿನ ಆಯ್ಕೆ ಮಲ್ಪಂದೆ ದೇವವಾಕ್ಯದ ಪ್ರಕಾರ ಸತ್ಯೋ ನಿಷ್ಕಪಟತೆ ಅಂಚನೆ ನಿಜ ಜೀವ ಕೊರ್ಪಿ ದೇವರನ್ನ ಆರಾಧನೆನು ಆಯ್ಕೆ ಮಲ್ತೇರು. ಇಂದುವೆ ತಪಸ್ಸು ಕಾಲುಡು ನಮಲಾ ಮಲ್ಪೊಡಾಯ್ನ ಆಯ್ಕೆ. ವಾರದ ಸುವಾರ್ತೆ ವಾರದ ಸುವಾರ್ತೆ ವಾರದ ಸುವಾರ್ತೆ ವಾರದ ಸುವಾರ್ತೆ ವಾರದ ಸುವಾರ್ತೆ ವಾರದ ಸುವಾರ್ತೆ